ಒಂದು ಎನ್ನ ಎಲ್ಲಿಯ ಮೈತಿದಿ ಬೊಕ್ಕ ಮಗಲ್ ಬೊಕ್ಕ ಒಂದು ಮಾತ ಎಂಕಲ್ನ ಫ್ಯಾಮಿಲಿ ಒಟ್ಟು ಕುಂತದು ಪಟದೆತ್ತದ ಒಂದು ಮೈತಿದಿಲ್ಲ ಅನ್ಲ ಬಸ್ಸಟ್ಟು ಪೋನಾದೆತ್ತಿನ ಬೊಕ್ಕ ಒಂದು ಮದ್ಮಲ್ಲ ಮದ್ಮೈ ಯಾನ್ ಅಂಚ ಬೊಕ್ಕ ತೊಲೆ ಒಂದು ಮುಕ್ಕಲು ಮುರಾಣಿದ ಮದ್ಮಲ ಮುರಾಣಿದ ಮದ್ಮಯನ ಅಮ್ಮವು ಅಕ್ಕ ಎಂಕ್ ಚೆನ್ನ ಕೈತಲ್ ಬತ್ತಂತೇರತ್ತೆ ಅವು ಮತ್ತು ಫ್ಯಾಮಿಲಿ ಇಷ್ಟ ಅಲ್ಲ ಸಮರ್ಪಯಾಮಿ ಪ್ರಾರ್ಥನಾ ಪ್ರಾರ್ಥನೆ ಮಾಡಿಕೊಳ್ಳಿ. ಪಾಪಾನಾಂ ಶೋಧಕ ನಿತ್ಯಂ ಪರಾನಂದಸ್ಯ ಬೋಧಕ ವಾಜದ್ವಂ ನಾಮ ಮಂಗಲವೆನ್ನುವಂತೆ ಮನುಷ್ಯರಾಗಿಟ್ಟಿದಂತ ನಾವು ಹೇಳಿ ಮಾಡುವಂತಹ ಪಾಪವನ್ನು ಅನುಭವಿಸಬೇಕು. ಪರಾನಂದಸ್ಯ ಬೋಧಕ ಒಳ್ಳೆಯ ಗೃಹಸ್ಥಾಶ್ರಮಿಯಾಗಿರ್ತಕ್ಕಂಥವನ ಕರ್ತವ್ಯ ಅಂದ್ರೆ ಹೆಚ್ಚವನ್ನು ಮಾಡಬೇಕು, ಇನ್ನೊಬ್ಬರ ಹತ್ರ ಮಾಡಿಸಬೇಕು, ದಾನವನ್ನು ಕೊಡಬೇಕು, ದಾನ ಪಡೆಯಬೇಕು, ಅದೇ ರೀತಿ ಅಧ್ಯಯನ ಮಾಡಬೇಕು, ಇನ್ನೊಬ್ಬರಿಗೆ ಬೋಧನೆ ಮಾಡುವಂಥದ್ದು ಗೃಹಸ್ಥಾಶ್ರಮಿಯ ಕರ್ತವ್ಯ ಆಗಿದೆ. ಆವಾಹನೋಪದಿಷ್ಟದ ಆವಾಹನಂಗತ್ವ ಆದ್ಯಂ ಕೆಳಗಿನವರತ್ಯಂ ಓಂ ಕೇಶವಾಯ ಸ್ವಹ ನಾರಾಯಣಾಯ ಸ್ವಹ ಮಾಧವಾಯ ಸ್ವಹ ಗೋವಿಂದಾಯ ನಮಃ ಆದ್ಯಂ ಹಸ್ತಯೋರತ್ಯಂ ಓಂ ಮಹಾಕಾಳಿ ಸ್ವಹ ಮಹಾಲಕ್ಷ್ಮೀ ಸ್ವಹ ಚಂದನ್ ಚಂದನ್
ಈ ಕಾರಣ ಎನ್ನುವಂತೆ ನಾವು ಯಾವುದೇ ಪೂಜೆಗೋಸ್ಕರ ರಚನೆ ಮಾಡುವುದು ಸಹ ನಮ್ಮ ಭಾವನೆ ಯಾವ ರೀತಿ ಇರ್ತದೋ ಅದಕ್ಕೆ ಅನುಗುಣವಾಗಿ ದೇವರ ಅನುಗ್ರಹ ಸಿದ್ಧಿಯಾಗುವಂಥದ್ದು ಈ ಒಂದು ಲಕ್ಷ್ಮೀ ಸಹಿತನಾಗಿರತಕ್ಕಂಥ ಮಹಾವಿಷ್ಣುವಿನ ಅನುಗ್ರಹ ಸಿದ್ಧಿಗೋಸ್ಕರ ಮಾಡಿದಂತಹ ಈ ಪೂಜೆಯಿಂದ ಆ ಲಕ್ಷ್ಮೀನಾರಾಯಣ ದೇವತೆಗಳು ತೃಪ್ತಿಯನ್ನು ಪಡೆಯುವುದರ ಮೂಲಕ ಮಾಡಿದ ಸತ್ಕರ್ಮದ ಪೂರ್ಣ ಫಲವನ್ನು ಮತ್ತು ಪೂಜೆ ಮುಗ್ಗಿಂಡು ಕಾಣೆನ ಬರೆಯರು ಬಂತೀರ ನಾನು ಕಾಣ ಬರೆಯರು ಅದು ಜಂಬನ್ನ ಚೂರು ಲೇಟ್ ಅಂಡ ಬತ್ತೆ ಪೂಜೆದ ಟೈಮಿಗೆ ಪೂಜಾನಾಗ ಬರ್ತದೆ ಬೊಕ್ಕ ಫಸ್ಟಿಗೆ ತುಯ್ಯಾರತೆ ಅವು ಮದ್ಮಲು ಅಕಲ್ನ ಅಪ್ಪ ಅಮ್ಮ ಬೊಕ್ಕ ಒಂದು ಪೂರ ಇತ್ತೆ ಬೇತೆ ಬತ್ತಿನಕ್ಲು ಮಾತು ಒಂದು ವಿಶ್ ಮಲ್ಪರೆಗೆ ಮುಕ್ಳು ಮದ್ಮಲು ಉಂಟುದೇರು ಬತ್ತಿನಕ್ಲು ವಿಶ್ ಮಲ್ಪರೆ ಚಮ್ಮನಡಿ ಮದ್ಮೆ ಬರಂದಿನಕ್ಲು ಮಾತು ಇಪ್ಪರತೆ ಅಂಚಕ್ಲು ಒಂದು ವಿಶ್ ಮಲ್ಪರೆಗೋಸ್ಕರ ಅಂಚ ನಮಲ ಪೋಯಿ ನಮಲ ಒಂದು ವಿಶ್ ಮಲ್ಪುಗ ಇತ್ತೆ ಒಂದು ತುಲೆ ಸಬ್ಬೆಪುರ ಒಂದೆನ್ನ ಮಲ್ಲಣ್ಣನ ಬೊಡೆದಿ ಅಣ್ಣೆಜ್ಜರು ಮಲ್ಲಣ್ಣೆ ಒಂದು ಪುಂಜು ಇತ್ತೆ ಬತ್ತಿನ ಆರಿಪಾಡ್ನೆ ಪುಂಜು ಅರ್ನ ಮಗನ ಬುಡೆದಿ ಬೊಕ್ಕ ರಡ್ಡು ಜೋಕ್ಲರೆ ಪುಣ್ಣು ಜೋಕುಲು ಮುಲ್ಪನೆ ಅನ್ನಗ ರಡ್ಡು ಮೂಜಿ ನಾಲ್ ಪಾಲ್ ತಕುಲ್ಲ ಕೈತಲ್ ಉಲ್ಲೇರು ಮೆಗ್ಗೆ ಫಲನಕುಲು ಬೊಕ್ಕ ರಡ್ಡು ಜನ ಪುಣ್ಣು ಜೋಕುಲು ಪಣ್ಣಗ ಒಂಜಿ ಅಪ್ಪಗಕುಲು ಆಜಿ ಜನ ಜೋಕುಲು ಐಟ್ ನಾಲಾಣು ರಡ್ಡು ಪುಣ್ಣು ಅಂಚ ಅಲ್ಲಿ ಒಂದು ನನ್ನ ಅಣ್ಣೆ ಅತ್ತಿಗೆ ಪುರ ಮದ್ಮಲು ಬೊಕ್ಕ ಒಂದು ಎನ್ನ ಅಕ್ಕ ಅರ್ನ ಮದ್ಮಯನ ಅಪ್ಪನ ಪಲಿ ಬೊಕ್ಕ ಅವು ಎನ್ನ ಒಂಜಿ ಮೆಗ್ಗೆನ ಮಗಲ್ ಪುರಲ್ಲರೆ ಒಂದುಲ ಒಂಜಿ ಮೆಗ್ಗೆನ ಮಗಲ ಅವು ಮದ್ದೊಡು ದಿನಾಲು ರಡ್ನೆ ತಣ್ಣನ ಮಗಲ್ ಒಂದು ಇತ್ತೆ ಮಡಿಲ್ ದಿಂಜ ಒಂದುಲ್ಲೇರು ಅವು ಪಣ್ಣಗ ನಂಗೆ ಮದ್ಮೆದಾನಿ ವರದಿಂಜವೇರು ಮಡಿಲು ಕೂಡ ನೆತ್ತ ರಿಸೆಪ್ಷನ್ ದಾನಿಲ ಮಡಿಲು ದಿಂಜವನ ಒಂಜಿ ಕ್ರಮ ಉಂಡು ಬೊಕ್ಕ ಅದುಲೆ ಮದ್ಮಯ ಹಾಯ್ ಮಲ್ತೊಂದುಲ್ಲೆ ಮದ್ಮಯಾಗ ಲಂಚನೆ ಹಾಗೆ ಮಾತಿರ್ಲ ಮಾರಿ ಇಷ್ಟ ಫೋನ್ ಮಲ್ತೆ ಸುಮಾರು ಬಲ್ಲೆ ಬಂಡ್ತೇನೆ ಅಂಚ ದೂರ ಅಂಡಲ ಯಾನು ಪೋತೀನಿ ಮಡಿಲು ದಿಂಜದು ಅವೇನು ಕಟ್ಟದ ಪೂರ ದಿವರೆಗೆ ಉಂಡಂಚೆನೆ ಮಡಿಲು ದಿಂಜವನ ಕ್ರಮ ಇತ್ತೆ ಸೆರಗ ನಿಂಚು ಒಯ್ ಪೂಜೆರಿ ಇಜಿಡ ನಿಜವಾದ ಕಟ್ಟದ ಸೆರಗದ ಉಲಾಯಿ ದೀವೋಡವೇನು ಅಂಚ ದೀಪನ ಕ್ರಮ ಇತ್ತದ ಜೋಕ್ಲೆಲ್ಲ ಹತ್ತು ಗೊತ್ತುಂಡ ಜಂಕ್ ಗೊತ್ತುಜ್ಜಿ ಇಜಿಡವು ಸೆರಗದ ಉಲಾಯಿ ಅಂಚ ದೀವೋಡು ಅಂಚ ನನ್ನ ಮಕ್ಕಳು ಲಕ್ಕಾದು ಮದ್ಮನ ಲಕ್ಕಾದು ಉಲಾಯಿಲೆ ತುಂಬೋದು ಬೊಕ್ಕ ಒಂಜಿ ಆರತಿ ಮಲ್ತಾದು ಉಲಾಯಿಲೆ ತೊಂಪಾರೆಗೆ ಆರತಿ ಯಾನ್ಲ ಮಲ್ತೊಂದುಲ್ಲೆ ಅಣ್ಣ ನಿಕ್ಲೆಗೆ ಯಾನ್ ತೋಜೊಂದಿಜ್ಜಿ ಇಡೆಟ್ಟುಲ್ಲದುಲೆ ಹಂಚಿಡ್ದು ಅಂಚ ಮಾತೆರ್ಲ ಒಂಜಿ ಆರತಿ ಮಲ್ತದು ಅಕ್ಲೇನು ಲಕ್ಕಾದು ನನ್ನ ತೊನ್ಪೋದು ಇತ್ತೆ ಒಣಸು ಕುಲ್ಲಾದುಂಡೆ ಒಣಸು ಮಲ್ತೊಂದುಲ್ಲೆರ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಮಲ್ಪಲೆ